ಬೊಕ ತೋಟಡ್ ಪೂರ ಬೊಂಡ ಪೂರ ಜಾಸ್ತಿ ಇಪ್ಪುನತ ಬೊಂಡ ಕೊಯ್ಯರ ಬರ್ಪ ಕುಲೆಕ್ಕುಲು ಬೊಕ ದಾಯ್ತೆಕ್ ಕುಲೆಕ್ಕುಲೆಗ್ ಬೊಂಡ ಪೂರ ದೀಪುನೆ ದಿನೋಲೊಂಜಿ ಕಾಟ್ರ್ ಪಾರೊಂದು ಇತ್ತೆಗೆ ಐಕ್ ಕೈ ನಡುಕುನೆಗೆ ತೂಲೆಗೆ ಪನ್ಪುಂದುಲೆಗೆ ಇನ್ನೊಂಜಿ ಬೊಡ್ಡೆದಿರ ಪನ್ಪುನ ಪಾತೆರ ನಾವು. ಓ ದೇವರೇ, ಎಂಕಿದ ಇಂಚಿನ ತುಮತ ತಿಕ್ಕೊಂಡು ಎನ್ನ ಗ್ರಾಚಾರನೇ ಸರಿ. ಇಲ್ಲ ಅಲ್ಲ ಪೂರ ಬೇಲೆ ಮನ್ಪೋಲು. ಹಾ. ಒಂದು ಪನ್ಪುನೇನು. ಜನ ಮನ್ಪುಜಿ ಮನ್ಪುಣ್ಣ ಅತ್ತಿ ಇಂಚಿ ಇಂಚಿ ತುಲೆ ಮಲ್ಪುನ ಬೇಲೆ ಮಲ್ಪುಜೆ. ಅಯ್ಯೋ, ಇದೊಂಜಿ ಕಂಡನಿಯೇ. ಹಾಯ್ ಮಾತರ್ಗಳಿಗೆ ನಮಸ್ತೆ. ನಾನು ಈತ್ನೆಟ ತೋಟದ ವ್ಲಾಗ್ ಮಂತಿಜ ಅಂದ್ ತುಳು ವ್ಲಾಗ್. ಸೊ ಗೊತ್ತಿಜಿ ಎಂಕಲ್ ತೋಟಗ್ ಬೈದ ಪಂತಿ ಮನ್ಪಾರೆ. ಎಂಕಲಲು ಮೂಜಿ ಪೆತ್ತ ರಡ್ಡ್ ಕಂಜಿ ಉಂಡು ಎಲ್ಲಿಯ. ಸೊ ಅಂಚ ಅದು ಪಂತಿಗೆ ಬೈದ ಎಂಕ್ಲೆ ಏಪಲ ಬಯ್ಯಗ ಐನಂಟ ಇರೋದು ಬೊಕ್ಕ ಪಂತಿಗೆ ಬರಪ್ಪ. ಸೊ ಬಲೆ ಹಿನಿತ ವ್ಲಾಗ್ ಶುರು ಮನ್ಪುಗ. ಎಸ್, ಕತ್ತಿ ಪತ್ತೊಂದು ಮಂತಿಗೆ ಬೈದೈತೆ. ಮತ್ತೆ ಪಾ ಎನ್ನ ಕಂಡನಿ ಇಲ್ಲೇರು ತೋಜಾವೆ. ಎನ್ನ ತುಳು ವ್ಲಾಗ್ ಬತ್ತಿಜಾರತ್ತೆ ಇತ್ನೇಟ ಎನ್ನ ಕಂಡನಿ. ಹಾಯ್ ಮನ್ಪ್ಲೆ ಒಂಜಿ ತುಳು ವ್ಲಾಗ್. ತೋಟಗ್ ಬೈದೆ. ಇರೇ ಕಂಫರ್ಟೇಬಲ್. ತೋಟಗ್ ಬೈದೆ. ಕಂಫರ್ಟೇಬಲ್ ಇತ್ತೆ ಪಾತೆರ್ಲಿ. ಬೈದೆ ಬತ್ತೆ. ಓಕೆ, ಎಂಚ ಅಲ್ಲಾರ್? ತೂಲಂದ ಇಂಚೊಲ್ಲೆ ತೋಜನಿಕ್. ಎಂಚಾಂಡ್ ಬೇಲೆ ಮಾತೇನಿ? ಇನ್ನಿತ ದಿನ ಎಂಚೆತ್ತುಂಡು ಬನ್ನ ಲೇಟ್ ಆತು. ಪಂತಿ ಮನ್ಪೋಲ ಅಂತೆ ಅವುಲ ಇಜ್ಜಿ. ಬಡದಿ ಒರ್ತಿಯ ತೋಟಗಾರ ಪೂಜಾಲೆ. ಮುರಡಿ ಮೊತ್ತ ಬರ್ತದ. ಮೊರಡು ಒಂಜಿ ದಿನ ಬೈದ ಅತ್ತೆ ಅಂಚ ಪಂಡ ದೇಪಲ ಒರ್ತಿಯ ತೋಟಗ ಬರ್ಪುಜಿ. ತುಲೆ ಗೈಸ್, ಎಂಕ್ಲ ಇಲ್ಲು ಹೂವಾಪೆಕುಂಡು. ತುಲೆ ಲಾಸ್ಟ್ ಅಲ್ಪರ್ದಿಡೆ ಮುಟ ಒರ್ತಿಯ ಬಾರೊಡಿಗೆ ಎಂಕ್ಲ ಪೊಡಿಗೆ ಪೂಜ ಅಟೆ ಪೂರ ಕುಲೆಕ್ಕುಲು ಮಿನಿ ಪಿರಾವಡೆ ಬತ್ತಂಡ. ದುಡ್ಡು ಬರ. ఒక ತೋಟಡ್ ಪೂರ ಲೈಟ್ ಮಾತೆ ಪೂಜ ಕುಲೆಕ್ಕುಲು ಪೂರ ಜಾಸ್ತಿ ಇಪ್ಪ ಗೊತ್ತುಂಡರೆಗ್. ಆ ಬೊಕ ತೋಟಡ್ ಪೂರ ಬೊಂಡ ಪೂರ ಜಾಸ್ತಿ ಇಪ್ಪುನತ ಬೊಂಡ ಕೊಯ್ಯರ ಬರ್ಪ ಕುಲೆಕ್ಕುಲು. ಬೊಕ ದಾಯ್ತೆಕ್ ಕುಲೆಕ್ಕುಲೆಗ್ ಬೊಂಡ ಪೂರ ದೀಪುನೆ. ಮಂಗೆರ್ಲು ಇಂಚಿ ಬರ್ಪುಜನೆ ನಿಕ್ಲೆನ ಪೋಡಿಗೆಡ್. ಆ ಆಂಡ ಕುಲೆಕ್ಕುಲು ಬರ್ಪುನ ಮುಲ್ ಬೊಂಡ ಕೊಯ್ಯರೆ. ಬೊಂಡ ಕೊಯ್ದು ಪರ್ಪುಂಡವು ಗೊತ್ತುಂಡ ಕೇತದು. ಆ ಕುಲಿ ಕುಲಿ ಕೇಂದ. ಹಾರ್ಟ್ ಅಟ್ಯಾಕ್ ಅವು ಕುಲೆ ಕುಲೆ ಕೇಂದ ಅಂಚತ್ತು ಗೈಸ್. ನಮ್ಮ ಐತೆ ತುಲೆ ಕುಲೆ ಕುಲೆ ಪುರಗ ದೀಪತೆ ಬೊಂಡ ಪುರ. ಒಂಜಿ ದೀಪಾವಳಿಗೆ ದೀಪುಂಡು, ಬೊಕ್ಕ ಒಂಜಿ ಆಟಿ ದಪಗ ದೀಪುಂಡು. ದಾಯಗ್ ಐಕ್ ಕುಲೆ ಕುಲೆಗೆ ಏಪಲ ಬೊಂಡ ಕೊಟ್ಟಿತ್ತು ಇಂಚ ತೋಟಗ್ ಬರ್ಪ ಒಕ್ಕಡೆ ಕುಸಾಲ್ಗಾವೆ. ಆ ಮನುಷ್ಯನ ರೂಪ ಇನ್ನ ತಾರ ಏರನ್ ಮನೋಚಿ. ಅಂಚ ಮತಕ್ಕತ್ತೆ ಗೈಸ್. ಇನಿ ಮಲ್ಲ ವಿಶೇಷದ ಅಲೆಜ್ಜಿ ಇಂಥ ದಿನ. ಇನಿ ಬುಧವಾರ ಎಲ್ಲ ಗುರುವಾರ ಆತೆ ವಿಶೇಷ. ಸದ್ಯಕ್ಕೆ ನಾ ಕೈಲ ಬಚ್ಚೊಂದುಂಡು. ಒಂಜಿ ಕಡೆಟ್ ಪಂತಿ ಮಂತದ ಬಚ್ಚಿಂಡು, ಒಂಜಿ ಕಡೆಟ್ ಮೊಬೈಲ್ ಪತ್ತೊಂದು ಬಚ್ಚಿಂಡು. ಈ ಕ್ವಶನ್ಗೆ ಏನದಿಲ್ಲಾರಾ ಈರ್ಲ ಪಂತಿ ಮಲ್ಪಾರಂದು ಅಂದು ಯಾಲ ಪಂತಿ ಮಲ್ದೆ ಏತ್ ಮಲ್ದೆ ಪನ್ನೋಡಾ ನೀ. ತುಲೆ ತುಲೆ, ಮಂತಿನ ಬೇಲೆ ನೇಪಲ ಪೊಕ್ಕಡೆ ಬನೆರಲ್ಲಿ ಎನ್ನ ಕಂಡನಿ ಪೊಕ್ಕಡೆ ಬನ್ನದುಲ್ಲೆ. ಅಲ್ಲೊಂದು ಸೈಡ್ ಉಂಟು ಪತ್ತೋಲ. ಅದಕ್ಕೆ ನಂಜಿ ಅರನೇ ಜಾಸ್ತಿ ಬೇಲೆ ಅನ್ಪೇನು. Mobile full shake ಆವನುಂಡು. ದಯಮಂತದ ಮಾಪ್ ಮಲ್ಪ್ಲೆ ದಾಯ್ ಪಂಡ ಮೊಬೈಲ್ ಸ್ಟಿಕ್ಲ ಕಂತಿಜ್ಜಿದ ಆಲಜ್ಜಿ. ದಿನೋಲ ವಾಟರ್ ಬರೋಂತಲ್ಲಿ ಕೈ ನಡ್ಕೊಂಡು. ಆಯ್ತಾ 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 ದಿನೋಲೊಂಜಿ ವಾಟರ್ ಬರೋಂತ. ದಿನೋಲೊಂಜಿ ಕಾಟ್ರ್ ಪಾರೊಂದು ಇತ್ತೆಗೆ ಐಕ್ ಕೈ ನಡುಕುನೆಗೆ ತೂಲೆಗೆ ಪನ್ಪುಂದುಲೆಗೆ ಇನ್ನೊಂಜಿ ಬೊಡೆದಿರ ಪನ್ಪುನ ಪಾತೆರ ನಾವು. ಹಾ. ಕೈ ನಡ್ಕೊಂಡು ಅಂಚೆನೆ ಮುಖಿಂಚ. ಕೈ ನಡ್ಗುನೆ ಖಾಲಿ ಕಾಟ್ರ್ ಪರ್ನ ಮಾತ್ರ ಕಾಟ್ರ್ ಪರಂದೆ. ಪರಂದೆ ಪರಂದೆ. ಓ, ಕಾಟ್ರ್ ಪರಂದೆ ಕೈ ನಡ್ಗುಂಡ. ಅಂಚನೊಂಜಿ ಅಂಚನೊಂಜಿ ಕನತ್ ಕೊರ್ಲಿ ಅಂದ. ಕೊಡ್ತಾರೆ ಕ್ಯಾನೆ. ಕನತ್ ಕೊರ್ಪುರೆ ಗಾರೆ ಬರ್ಪೆರಿಗೆ. ಹಲೋ, ಇರೇ ಪರ್ದು ಕಸುರು ಮಂತನೆ ಬಿಯರ್ ಇರ್ದೇಪ ಕಾಟ್ರು ಐನೆ ಬಿಯರ್ ಅಣ ಪರ್ಪೇರೆನ ಕಂಡನಿ ಅವರವ್ರು ಎಂಡನೆ ಪನ್ಪೇರು the ಮಲ್ ಬಚ್ಚಿದ ದಾಲವಲ್ಲಿ ಒಂಜಿ ಬಿಯರ್ ಕನತ್ ಕೊರು. ನನಗೆ ಕೊರು ಅಂತ. ಅವೇ ಬಿಯರ್ ದೆತ್ತು ಕೊರು ಉಂದು ಪಂಡ ಯಾನ್ ಕಾಸು ಕೊರಡು ಆ ಕನಪುನು ಅಂಚ ಯಾನ್ ಕನಪುನ ಯಾನ್ ಇಂಚಿನ ಬಾರು ಗೊಪ್ಪುನಿ. ಅಲ್ಲ, ಇನಿ ಕೊರಡಿಗೆ ಯಾನ್ ದೆತ್ತು ಕೊರ್ಪೆ. ಯಾನ್ ಪಲ್ಲಂಕ ಮಲ್ಪರೇರು ಇರಿಗೆ ಎನ್ನ ಲೆಕ್ಕ ಒಂಜಿ ಬಿಯರ್. ಆ ಸತ್ಯ ತೂಲೆ, ಬೊಡೆದಿನ ಕೈ ಹಿಡ್ದೊಂಜಿ ಬಿಯರ್ ದೆತ್ತು ಕೊರ್ಪವನ ಪಂಡ ಅಂಚಿನ ಕಂಡನಿ ಅದೃಷ್ಟವಂತೆ. ಯಾನ್ ಇಡೆ ಬಲೆ. ಈ ದಾಯ್ತ ಪನ್ಪಂದು. ಯಾನೊಂಜಿ ಪನ್ಪೆ ಇರು ಅಂಚ ಮಂತಂಡ ಗ್ಯಾರಂಟಿ. ಬೇಗ ಪಂಚ ಆಗ್ತದೆ. ಹಾ. ಬೇಗ ಬಗಲು. ಎನ್ನ ಬಗ್ಗೆ ಒಂಜಿ ರಡ್ಡ್ ಪಾತೆರ ಪಲ್ಲೆ ಲಕ್ಲಿ ಎಡ್ಡೆವ ನೋಡು ಒಟ್ರಾಸಿ ಉಂಡ್ರಲ್ಲಿ ಇದಕ್ಕೆ they. ಎನ್ನ ಬಗ್ಗೆ ಒಂಜಿ ರಡ್ಡ್ ಪಾತೆರ ಪಲ್ಲೆ ಎಡ್ಡೆ ಎಂಕ್ ಖುಷಿ ಆವಡು. ಎಂಕ್ ಖುಷಿ ಆಂಡ ಇನಿ ಇರೆಗ್ ಬಿಯರ್. ಮಲ್ ಕವಿತಾ. ಹಾ. ಮಲ್ಲ ಕಂಡನಿ ಗಣೇಶ್ ಯಾನ್. ಹಾ, ಬೊಕ್ಕ? ಮುಖದಾಯ್ತಾ? ಹಾ. ಬಾಜಲ ಒಂಜಿ ಬಿಯರ್ ತೋರ್ಪಲ್. ಹಾ, ಏಪು ದೆತ್ತು ಕೊಡ್ತೆ? ಪಂಡಿನ ಮಾತ್ರ. ಹ್ಮ್, ಹಾ, ನೆಕ್ಸ್ಟ್. ಇಂಕ್ ಬಚ್ಚುನು ಸೇಂಕೆ ತೂರ್ಲೆ. ನೆಕ್ಸ್ಟ್ ಎನ್ನ ಬಗ್ಗೆ ಒಂಜಿ ರಡ್ಡ್ ಎಡ್ಡೆ ಪಾತೆರ ನೋಡು. ಬಿಯರ್ ದೆತ್ತು ಕೊರ್ಪೆ, ಅವು ಪೂರ ಎಡ್ಡೆ ಪಾತೆರನಾ? ಅವ ಎಂಕೆ ಎಡ್ಡೆ ಆತ ಐಕ್. ಇತ್ತೆ ಪಲ್ಲೆ. ಬೇದಾಯ್ತ ಪಂಡು ಡಿಎ ಪನ್ನೆ. ಪಲ್ಲೆ ಪಲ್ಲೆ. ಎನ್ನ ಯಾನ್ ಎಂಚ ಇಲ್ಲಲು? ಇಲ್ಲ ಅಲ್ಲ, ಪೂರ ಬೇಲೆ ಮನ್ಪೋಲು. ಒಂದು ಪನ್ಪುನೇನು. ಜನ ಮನ್ಪುಜಿ ಮನ್ಪುಣ್ಣ ಅತ್ತಿ. ಇಂಚಿ ಇಂಚಿ ತುಲೆ ಮಲ್ಪುನ ಬೇಲೆ ಮಲ್ಪುಜೆ. ಆ ಇರ್ನಲ್ಲಕ್ಕೆ ಎಂಕ್ ಇಂಚಿನ ಎಂಚಿನ ಗೊಬ್ಬರ ತುಂಬೇರ ಅವು ಪೂರ ಎಂಕ್ ಗೊತ್ತುಜಿ. ಕಲ್ಪೋಡು. ಆಂಡ ಬಾಕಿದ ಬೇಲೆ ಮಲ್ಪುಜೆನ? ಕಲ್ಪೋಡು. ಕಲ್ತೊಂದಿಜ್ಜಾ? ಪಂತಿ ಬೇರೆ. ಬೊಯ್ಯರ ಬರ್ಪೆ, ಪಂತಿಗೆ ಬರ್ಪೆ, ಅಡಿಗೆ ಮಲ್ಪೆ. ನನ್ನದೈತ ಬೇಲವು ನಂದೈತ. ಬಜ್ಜೆ ಬಿಜ್ಜೋಡು, ಗೊಬ್ಬರ ತುಂಬೋಡು, ತಪ್ಪು ಮನ್ಪೋಡು. ಹಾ. ಬೊಕ ಈರ್ದ ಇಪ್ಪುನೆ. ಅಯ್ಯೋ, ಇನ್ನೊಂಜಿ ಕಂಡನಿಯೇ. ಒಕ್ಕಡೆ ಮರಿ. ಎನ್ನ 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 ಒಂಜಿ ರಡ್ಡ್ ಪಾತೆರ ಪನ್ಲೆ ಎನ್ನ ಬಗ್ಗೆ ಶೋಕುದ ಒಂಜಿ. ಬಾರಿ ಒಂಜಿ ಎಡ್ಡೆ ಬಡಿದಿ. ಹಾ, ಎಡ್ಡೆ ಬೊಡಿ. ಏರೆಗ್ಲ ತಿಕ್ಕನ್ನ ಬಡಿದಿ, ಇಂಕ್ ತಿಕ್ಕುದುಂಡು. ಓ, ಎಡ್ಡೆಡ ನನ. ಎಡ್ಡೆ ಎಡ್ಡೆ. ಆ, ಬೇತೆ. ಬಾರಿ ಒಂಜಿ ಸೋಕುದ ಬಡಿದಿ. ಬೇತೆ. ಮನೋಡು. ಹಾ, ಬೇತೆ. ಪೈಂಟಿಂಗ್ ಅನ್ನ ಮಾತ್ರ. ಪೈಂಟಿಗಳ ಮಾತ್ರ ಸೋಕು ಇಜ್ಜಿರ ಸೋಕಿಜ್ಜಿಗೆ ತುಳಿ ತುಳಿ. ತುಳಿ ತೋಜಿ. ಅವು ಈರ್ ಲಂಚನೆ. ಯಾಂದಲ ಪೈಂಟಿಂಗ್ ಅಂತ ಇಜ್ಜಿ. ಪೈಂಟಿಂಗ್ ಅನ್ಪುಜಾರು ಒಡೆ ಪಿದಾಟನ ಸೋಕು ಜೋರಿ ಇಜ್ಜಿನ ತುಲೆ ಕಾಂಪರಿಲಕ. ಒಂಜಿ ಎನ್ನ ಸಬ್ಸ್ಕ್ರೈಬರ್ಸ್ ನಕ್ಲು ಉಲ್ಲೆರ್ ಇತ್ತೆ. ಇನಿ ಇತ್ತೆ ವಿಡಿಯೋ ಮಂತೊಂದು ಇಪ್ಪುನಗ ಅವ್ರು 331 ಸಬ್ಸ್ಕ್ರೈಬರ್ಸ್ ಉಲ್ಲೆರ್. ಒಂಜಿ ಸಾರ ಗೊಂತೆ ಇಪ್ಪುನ ಎಂಚ ಆವೊಂದುಂಡು? ಖುಷಿ ಆಪುಂಡಾ? ಖುಷಿ ಖುಷಿ, ಬಾರಿ ಖುಷಿ. ಆ? ಬಾರಿ ಖುಷಿ. ಈರ್ ಓಡೆಗಾಂಡ ಪೋಪಾರತ್ತಿತ್ತೆ? ಒಡೆ. ಇತ್ತೆ ಪಿದೈ ಸೈಡ್ ಓಡೆನ ಪೋಪಾರ್? ಅಂದೆ. ಅಪಗ ಏರ್ಲ ದಾಲ ಪನ್ಪುಜೆರ ಪಂಡ ವಿ ಅಂದು ಕವಿತನ ಲಾಗ್ಡ್ ಮೂರನೇ ಬರ್ಪ ಬಾರ್ಡ್ ಪನೊಂದುಲ್ಲಿ ಕವಿತನ ಕಂಡನಿ ಅತ್ತ. ಅಂತ ಸತ್ಯನಾ? ತುಗೆ ತುಗೆ ಇಂಚಿದಲೆ ಸತ್ಯ ಎಂಡ ಬಂದ್ರೆ ಇಜ್ಜಾರು. ಕಂಡನಿ ಅತ್ತು ನಿನ್ನ ಬಡಿದಿ ಐತು ಐತು. ಲಾಗ್ ಅನ್ಪುನೆ ಅಂದಾತ ಮಗ. ಒಂಜಿ ನ್ಯೂಸ್ ಚಾನಲ್ ಉಲ್ಲಲತ್ತ. ಅಂಚ ಅಂದೆನಾ? ಆಲೊಂಜಿ ಐತ ವಾಯ್ಸ್ ಕೊಡ್ತಾಳೆ ಇಂಕ್ ಅಂಚೆ ಅಂಚೆ ಮತ್ತೆ ಬಂದಿ. ವಾಯ್ಸ್ ಕೊಡ್ತೇನೆ ಅಂಡೇರಾ? ನಮ್ಮ ಪುತ್ತೂರು. ಪುತ್ತೂರ್ದಾರಾ? ಓಕೆ. ಅಪ್ಪ ಒಂಜಿ ಖುಷಿ ಆಂಡ್. ಖುಷಿ ಅಂಡ. ಪಿದೈಡ್ ಏರ್ಲ ಬೇತೆ ಬೇತೆ ಏರ್ಲ ಪಂತಿಜಾರ ಕವಿತನ ಕಂಡನೆ ಆತ ನನ್ನಾಗ ಖುಷಿ ಆಪಿಜ? ಎಲ್ಲ ಬಂದಿದ್ದೀರಿ. ಕವಿತನ ಕಂಡನೆ ಏರ್ಲ ಪಂತಿಜಾರ ಆ? ಏರು ಅಂತೀರಿ? ಇಜ್ಜಾ? ಎನ್ನ ಫ್ರೆಂಡ್ಸ್ ನಕ್ಲು ಪೂರ ಕೆಲವು ದಕ್ಲು ಅಕ್ಲು ಪೂರ ಲಾಗ್ ತೂದು ಫ್ರೆಂಡ್ಸ್ ನಕೊಂಡ ಎನ್ನ ಸಬ್ಸ್ಕ್ರೈಬರ್ಸ್ ಕೆಲವು ದಕ್ಲು ಅವಾಗ ಎಂಡ ಮಸ್ಸತಿ ಬಂತೇರಿ ನಾ ಕಂಡನೆಟೆ ಫೋನ್ ಇತ್ತೇರು. ಅಕ್ಕಲ್ ತೂತಿರ ಅಕ್ಲ ಎಂಡ ಅನ್ಪಿರ ಇಂಡ ಅನ್ಪಿರ. ಅಂಚ. ಅಂಚ ಬಲ. ಅಂಚ ಪೂರ ಕತೆ. ನನ್ನ ಪಂತಿ ಬೇರೆ ಗೈಸ್. ನನ್ನ ಎಲ್ಲ ತಿಕ್ಕುಗ ಹಿನಿತ ಟೈಮ್ ಆಂಡ್ ಲಾಗ್ ಎಂಡ ಅನ್ಪು ಕತೆ ದಾಲೆಜಿನಿ ಪೊಕ್ಕ ಡೈರೆಕ್ಟ್ ಹಾಕಿನೆ ಕಂಡನಿನೊಟ್ಟಿಗೆ. ಇನ್ನಿತ ವ್ಲಾಗ್ ಈತೆ ಗೈಸ್. ಇಷ್ಟ ಆದಿತ್ತು ನಾ ಒಂಜಿ ಲೈಕ್ ಮನ್ಪುಲೆ, ಅಂಚನೆ ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ ಪನೊಂದು. ಆಯ್ನದ ಸಬ್ಸ್ಕ್ರೈಬ್ ಮನ್ಪುಲೆ. 1000 ಗೊಂತೆ ಇಪ್ಪುನೆ. ಬೊಕ್ಕ ಫುಲ್ ವೀಡಿಯೋ ತೋಡವ, ಫುಲ್ ವೀಡಿಯೋ ತೋಡು. ಟೂ ಕುಲ್ಲರಲ್ಲಿ full first last ಕೂಡ ತೋಡು, ಸ್ಕಿಪ್ ಮಲ್ಪಂದೆ ತೋಡು, ಓಕೆನಾ? ಈತ ವ್ಲಾಗ್ ಈತೆ. ಇಷ್ಟ ಆದಿತ್ತು ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಆಯ್ನಾತ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಎಲ್ಲ ತಿಕ್ಕಗ. ಸೊಲ್ಮೆಲು, ಬಾಯ್.